ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮ್ಮ ಟಿವಿದ ಮಾತಾ ಮೋಕ್ಯದ ಪ್ರೇಕ್ಷಕರಿಗೆ ಯಾನ್ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ. ಬಂದುಲೆ ನಮ್ಮ ಜೀವನದಾದೆ ತಿನ್ಪಿನಿ ಉನ್ಪಿನಿ ಜೆಪ್ಪುನು ನಮಕ್ ಬೋಡ್ತೀನಂಚಿನ ಬೇಲೇನ್ ಮಲ್ತನು ಆತೆ ಆಂಡ ನಮ್ಮ ಬದುಕು ಏತ್ ಚಪ್ಪೆ ತುಲೆ ದಾಲಜ್ ನಮ್ಮ ಸಂಸಾರದ ಸುಳಿಟುಪ್ಪುವ ನಮ್ಮನೆ ಆಯನಂಚಿನ ಬಂಗಲುಪ್ಪುವ ಬೇಸರಲುಪ್ಪುವ ನೆತ್ತನಾತ ನಡುಟು ಈ ಚಪ್ಪೆ ಉಪ್ಪುನಂಚಿನ ಬದುಕುಗು ಗೌಜಿನ ಗಮ್ಮತ್ತನ ಜಿಂಜವನಕ್ಲಿ ಏರುತುಲೆ ಅವು ಕಲಾವಿದರು ಎಂಚ ಪಂಡ ಸಂಸಾರ ಪನ್ಪಿನಂಚಿನ ಜೀವನ ಪನ್ಪಿನಂಚಿನ ಮರುಭೂಮಿಡು OSS ದಂಚಿನ ಒಂಜಿ ನೀರು ತಿಕ್ಕುನಂಚಿನ ಜಾಗದ ಲಕನೆ ಕಲಾವಿದರು ಆಕಲು ಕೊರ್ಪಿನಂಚಿನ ಖುಷಿಕ್ ಬಿಲೆ ಕಟ್ಟರೆ ಸಾಧ್ಯನೇ ಇಂಚಿನ ಒರಿಯ ನರಮಾನಿನ ಮನುಷ್ಯಗ ಗೌಜಿ ಗಮ್ಮತ್ತನು ಜಿಂಜಾವನಂಚಿನ ಕಲಾವಿದರೇನು ಒಂಜಿ ಅಂಗಣಡು ಲೆತ ಬತ್ತದು ಆಕಲ್ನ ಪ್ರತಿಭೆನು ನಿಕಲ್ನ ಎದುರುಡು ಪ್ರದರ್ಶನ ಮಲ್ತದು ಟಿವಿದ ಮುಖಾಂತರ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಯೂಟ್ಯೂಬ್ದ ಮುಖಾಂತರ ಇಡೀ ಜಗತ್ತಿಗೆ ಗೊತ್ತಾಪಲಕನೆ ಮಲ್ಪುನಂಚಿನ ಪ್ರಯತ್ನ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಆದುಪುನಂಚಿನ ನಮ್ಮ ಟಿವಿದ ಈ ಪ್ರತಿಭಾ ಪ್ರದರ್ಶನದ ವೇದಿಕೆ ಆದುಪುನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಪಂತಗು ಬಲ ಕೊರ್ತೆರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್ ಇಡೀ ತುಳುನಾಡುಗು ಎತೋ ವರ್ಷದ್ದು ಗೌಜಿ ಗಮ್ಮತ್ತನು ನಾಟಕದ ಮುಖಾಂತರ ಕೊರ್ನಂಚಿನ ರಡ್ಡು ಜನ ಬಿರ್ಸೇರು ನಮ್ಮ ಎದುರುಡು ಉಲ್ಲೇರು ಆಕಲು ಮೂಲು ನಡಪುನಂಚಿನ ಪ್ರತಿಭಾ ಪ್ರದರ್ಶನನು ತೂಪಿನ ಮಾತ್ರ ತಂದೆ ಅವು ಎಂಚೆತ್ತಂಡು ಐಕ್ ದಾದ ಬೋಡು ನನಾತ್ ಗೌಜಿ ಗಮ್ಮತ್ತ ಇಟ್ಟು ಮಲ್ಪರ ಸಾಧ್ಯ ಉಂಡ ನನಾತ್ ಪ್ರಬುದ್ಧತೆ ನೈಕ್ ಕಂಡ್ರ ಸಾಧ್ಯ ಉಂಡ ಪನ್ಪಿನಂಚಿನ ತೀರ್ಮಾನನು ತೀರ್ಪುನು ಆಕನ ಅಪಾರ ಅನುಭವದ ಮಿತ್ತು ಕೊರಿಯರುಲ್ಲೇರು ಆ ಅನುಭವಿನಕಲು ರಡ್ಡು ಜನನು ಎದುಕನ್ನಂಚಿನ ಪೊರ್ಲುದ ಪುರ್ತುಂಡು ಕಲಾಭಿಮಾನಿಲೆ ನಮ್ಮೊಟ್ಟಿಗುಲ್ಲೇರೆ ತುಳು ರಂಗಭೂಮಿ ತುಳು ಚಿತ್ರರಂಗ ನೆಕ್ ಮಾತೆಟ್ಲ ತುಳು ಭಾಷದ ಮಿತ್ತು ಎಡ್ಡೆ ಅಭಿಮಾನನದು ಇದು ರಚನೆ ಮಲ್ತದು ನಿರ್ದೇಶನ ಮಲ್ತದು ನಟನೆ ಮಲ್ತದು ತುಳುವೇರ್ನ ಕಣ್ಮಣಿ ಆದುಪ್ಪುನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ನಮ್ಮೊಟ್ಟಿಗೆಲ್ಲರೆ ಅಣ್ಣ ಇರೆಗೆ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ತೆಲಿಪ ಒಂದು ಬದುಕದ ಸತ್ಯನು ನಮ್ಮ ಎದುರುಗು ನಾಟಕದ ಮುಖಾಂತರದ ಇದು ಲಕ್ಷಾಂತರ ಜನ ಅಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಆದುಪ್ಪುನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ನಮ್ಮೊಟ್ಟಿಗೆಲ್ಲರೆ ಮಾಸ್ಟ್ರ ಇರೆಗೆ ಈ ಕಾರ್ಯಕ್ರಮಗೂ ಸ್ವಾಗತ ಸುಸ್ವಾಗತ. ಈ ಲೇಸದ ಸವಾಲನ್ನು ಗೆತ್ತೊಂದು ವೇದಿಕೆ ಮೆತ್ತ ಬತ್ತದ ಪ್ರದರ್ಶನ ಮಲ್ಪನಂಚಿನ ತಂಡ ಗೌಜಿ ಗಮ್ಮತ್ ಪುತ್ತೂರು. ಬೊಲ್ಪುಡ್ದುಕ್ಕ ಕುಲ್ಲು ಕುಲ್ಲುದು ಬಡಿಂಡು ಒಂಜಿ ನರಮಣಿವರ್ ಪುಜಿಡೆಗ್ ದಾದ ಅವಸ್ಥೆನ ಇಲ್ಲದೆ ಪೋಂಡ ಬಡಿದಿನ ಕಿರಿಕಿರಿ ಪೋ ಬೇರೆ ಮನ್ಪು ಕಾಸು ಮನ್ಪುದು ಯಾ ಮೀನದ ಬೇರೆ ಗುಲ್ಲು ನಮ್ಮೂರು ಒಂಜಿಲೆಂಗ್ ಕರ್ತಾ ಪುಜಿ ನಮರೆ ಒಂಜಿ ಚಾದಿಡು ಹೆಂಚಿನ ಅವಸ್ಥೆ ನಂಬಿಯವರಿ ಬೇಲದೆ ಎಂಕ್ ಒಂಜಿ ಜನ ಬರೋದುಂಡು ಚಾ ಪಡ್ಚಿ ಚಾವಾ ಬರೋದುಂಡು ಶಾಸ್ತ್ರಿಲೆ ನಮಸ್ಕಾರ. ನಮಸ್ತೆ ಕುಲ್ಲುಲೆ ಸಮಸ್ಯೆ ಬಲ್ಲೆ ದಾದ ನಿಕ್ಲ ಸಮಸ್ಯೆ ಇರೆ ಕವಡೆ ಪುರ ಪಾಡು ಜರುಡದೆ ಯಾನ್ ಕಬಡೆ ಪಾಡಂದ ಏತೇತ್ ಮಲ್ಲ ಜನಕ್ಕುಲೆಗ ಪುರ ಪರಿಹಾರ ಮಲ್ತದೆ ಈರ್ ದಾದ ಬಾತಿರುವರು ಯಾನಿತ್ತೆ ದಾದ ಬತ್ತಿನಿ ಬಂಡ ಎಂಕ್ ಆಜಿ ತಿಂಗಳಿಗೆ ತುಂಬು ಬರೀ ಗಡ್ಡನೆ ಆನುಬಾಲೆ ಬುಟ್ಟಿ ಸಂತೋಷ ಅಂಚಾದಿಪ್ಪನಾಗ ಯಾನಿತ್ತೆ ಜಾತಕನು ಬತ್ತನ ಬತ್ತನೆ ಕರಿಸಲ ಎನ್ನ ಸುರುತ ಬಾಲೆ ಪುಟ್ಟನಾಗ ಇರಾಯ ಅದೃಷ್ಟದ ಮಗೇಂದ್ ಬಂಡರ್ ಬುಕ್ಕ
ಐದು ಬೊಕ್ಕ ಯಾನು ಇಲ್ಲಲ ಕಟ್ಟಿಯೆ ರೆಡ್ ಫ್ಯಾಕ್ಟ್ರಿಲ ಕಟ್ಟಿಯೆ ಅಲ್ತೆತ್ತ ಎನ್ನ ಜೋಲಿಂಗೆಲ್ಲ ತಿಂಜಿನಿ ಅಂದು ಇತ್ತೆ ಎಲ್ಲಿಯ ಮಗೆ ಪುಟ್ಟಿ ಕೂಡ್ಲಿ ಅಪ್ಪೇನು ಕಲಿವಂಡಿ ಚ ಅಜ್ಜಾರ ಬಲ್ಲಿತ್ತು ನತ್ತವು ಅಂಚಾದಿಪ್ಪನಾಗ ఆయన జాతకడు దాదొండు తూలియే కొన గురి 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 నమ తూ ఇప్పుడు నైక్కತ್ತ ఓ దేవరే ఇందు దాదందు నెట్టు నాలు దిక్కడ్ల సమస్యను తోచుందుండు హలో పల్లా రావుల్ దాదా ఫ్యాక్టరీ లాస్ అండా అవునా రడ్డు కోటి ದಾದ ಕತೆ ಮಾರೆ ಯಾನ ಬಂಡಿಜ ಯಾ ಮಂಡಿಜ ನೆಟ್ಟು ಸಮಸ್ಯೆ ಉಂಡುದು ಬಂಡಿಜ ಅಂಚನೆ ಆಂಡ್ ಅಪಗಂಡ ನೆಕ್ಕದಲ್ಲ ಪರಿಹಾರ ಉಂಟೆ ಸ್ವಾಮಿ ನೆಕ್ಕು ಪರಿಹಾರ ಬಂಡ ಒಂಜಿ ಪರಿಹಾರ ಉಂಡು ಪಳ್ಳೆ ಸ್ವಾಮಿ ಈರ ಮಗಟ್ಟ ಚೂರು ದೂರ ಪುನಃ ಎಡ್ಡೆ ದಾಯ ಬಂಡ ಇರಗ್ ನೆಟ್ಟು ನನಲಾಸ್ತು ಮಸ್ತ್ ಲಾಸ್ ಬೂರುಂಡು ಯಾನ್ ಒಂಜಿ ಪರಿಹಾರ ಮನ್ಪೆ ಈರ ಮಗನು ಪಿದೈ ಬಾಡಿ ಅತ್ತ ಆ ಜನ ಲಕ್ಕೊಂದುಂಡು ಎನ್ನ ಮಗೆ ಇಲ್ಲಲ್ಲ ಇತ್ತನ ತಂಗ ಸಮಸ್ಯೆ ಇಲ್ಲಲ್ಲ ಇಜ್ಜಿಂದಾಂಡ ಆಡತ್ತ ಆ ಜನಲ ಕಾಸು ಕೊರಂದೇನೆ ಬೋಂಡು ಚೇ ಎನ್ನ ಜೋಳಿಗೆ ದಿಂಜಿ ಜತ್ತ ಯಾಣೊಂಜಿ ಮಲ್ಲ ಬಾಂಬು ವಾಡ್ನೆ ಆಂಡ ಅವಲ ಇಜ್ಜತ್ತ ನಮರೆ ಚಾಯ್ ಏಪ ಬರ್ಪುಂಡೈನಿ ಚಾ ಬಡ್ಚಿ ಯಾಣೆ ಬರ್ಪೆ 25 ವರ್ಷದ ಬೊಕ್ಕ ರತ್ನಮ್ಮ ಹಾ ದನಿಕಲೆ ದಾದ ಬಂತಂದುಲ್ಲಾರು ರತಮ್ಮ ಓ ಒಂಜಿ ಗ್ಲಾಸ್ ಚಾ ಕೊಂಡ್ರೋಳಿ ಚಾಯನಾ ಹಾ ಕಣಪೆ ರತ್ನಮ್ಮ ಓ ಚಾ ಬರ್ಚಿ ಹಾ ಇಂದು ಪುಳ್ಯಕಾಂಡೆನೆ ಎನ್ನ ಮಲ್ಲಮಗೆ ಓಡೆಗ ತಿರ್ಗೊಂದು ಪೋತೇತ ಓಡೆಂದಾಲ ಪಂಡೆನಾ ಇಜ್ಜಿದನಿ ಏನೇಡ ದಾಲ ಪಂಡಿಜರತ್ತೆ ಜವನೇ ರಥ ಓಡೆ ಅನ್ನ ತಿರ್ಗಿದು ಬರುವೇರು ದನಿ ದಾದಿ ಈರೇನಾ ಎಲ್ಲಿಯ ಮಗೆ ಎಲ್ಲೇ ಮಗನ ಸುದ್ದಿ ಪಾತ್ರ ನಾನು ಏತ್ ಸಲ ಪಂಡೇರಗು ಆಯ್ ಏತಾಂಡ ಹಿಂಗ ಅನಿಷ್ಟದ ಬಾಲೆ ಆಯ್ ಪುಟ್ಟಿ ಕೂಡ್ಲೆ ತನ್ನ ಅಪ್ಪೆ ಬೊಡದಿನ ಕಲೆ ಉಂಡೆ ಆಯ ನಮ್ಮಿನಿ ಸುದ್ದಿ ಪಾತ್ರನ ಜಾಗ್ರತೆ ಅಲ್ಲ ಮಲ್ಲ ಮಗನ ಸುದ್ದಿ ಪಾತ್ರನ ಆತಿ ಆಯನ ಬೈಕ್ದ ಸೌಂಡಕ್ಕೆ ಏನೊಂದುಂಟು ಅಲ್ಲ ಮತ್ತೆ ಹೇಳತ್ತೆ ಪಾಪ ಹಾ ದಾದ ಮತ್ತಲ್ಲಾರ ಪಾಪ ದಾದ ಮಗ ಪೇಪರ್ ಓದೊಂದುಲ್ಲ ಅಂದೆ ಅವಂದು ಪಾಪ ಚಾ ಪಾಡ್ದು ಮರ್ದು ಬರೋದು ಎತ್ತೊಂಡಿರುತ್ತೆ ಪೂರ ಆಂಡು ರತ್ನಮ್ಮ ಕೊರಿಯರು ಅಂದ ಮಗ ಹಾ ಈ ಪುಳ್ಯಕಂಡನೆ ಓಡಗ ಪಿದಾರ್ದು పోయాత ದೂರ పోయిನಿ ಅವೇ ಪಪ್ಪ ಅವೇ ಅನ್ಪಿದ ಇದು ಗಾಳಿ ಇದೆ ಒಂಜಿ ದಮ್ಮು ಹೋಯ್ತು ಬರ್ಕ ಅಂದ್ పోయిನೆ ದಮ್ಮು ಗಾಳಿ ದಮ್ಮಗ ಈ ದಮ್ಮು ಗಾಳಿ ಪಂಡದು ಬೇತೆ ಹಾಳು ಬುದ್ಧಿ ಒಂಜಿ ಕಲ್ಪಚಿ ಮಗ ಏತಾಂಡಲ ಈ ಎನ್ನ ಮೋಕೆದ ಬಾಲೆ ತಮ್ಮಗ ಇಜ್ಜಿ ಪಪ್ಪ ಯಾನ್ ಏತಾನ್ಲಿ ಇರ್ನ ಮಗೇತ ಅಂಚ ಬರ ಮಲ್ಪೇಣ ಅವಂದು ಪಪ್ಪ ಹಾ ಎಂಕೊಂಜಿ 30,000 ಬೋಡಿತ್ತಂಡಿ 30,000 ಹೌದಾಯ ಮಗ ಅವು ಪಪ್ಪ ಎಂಕ್ಲ ಕಾಲೇಜ್ ಉನ್ನತೆ ಕಲ್ಚರಲ್ ಆಕ್ಟಿವಿಟೀಸ್ ಉಂಡು ಅಂಚ ಕೊರ್ರೆ ಬಂತೇರು ಹಾ ಕಾಲೇಜ್ ಬೇಲೆ ಪಡೋದಾ ಅಂದು ಪಪ್ಪ ಆವಾಡು ಯಾನ್ ಬ್ಯಾಂಕ್ ಪನ್ಪೆ ಇಯಲ್ ದೆತೊಲ್ ನಾವ ಆವ ಪಪ್ಪ ರತ್ನಮ್ಮ ಯಾನ್ ಪೇಂಟ್ ದಂಚಿ ಬೋದಾರ್ಪೆ ಇಲ್ಲದಂಚಿ ಜಾಗ್ರತೆ ಆಂಡೆ ದನಿಕಲೆ ಇನಿಯನ್ನ ಕಚ್ಚಿದ ಕಾಸಾಂಡ್ ರತ್ನಮ್ಮ ಮೂಲ್ ನಡತನ ವಿಷಯ ಎನ್ನ ಅಮ್ಮೆರಡ ಪಂಡರ್ನ ಜಾಗೃತೆ ಬೇಲೆದಾಳು ಕಣಿಪ್ಪೋಡು ದಾದ ಒಂದು ಅವಸ್ಥೆ
ಕೊಡಿಪ್ಪಾಡಿಯಲ್ಲಿ ಅಡಿಲು ಬಿದ್ದ ಗದ್ದೆಯಲ್ಲಿ RTO. ಕಾಸರಗೋಡಿನಲ್ಲಿ 707 ಮಂದಿಗೆ ಕೋವಿಡ್ ದಾದ ಕತೆ ನಂದು. ಇಂಚನೆ ಅಂಡ ನಮ್ಮ ಸಮಾಜದ ಇಂಚ ದಾದ ಮಲ್ತೊಲ್ಲರಿಯೇ ಈ ಪ್ರೈವೇಟ್ ಪೇಪರ್ ಪೂರ ಬೋರ್ಡೆ ಉಳಾಯ್ಪ ಜೆಪ್ಪೆರ ಪೂಜೆ ದಾದ ಮಗ ದಾದ ನಿನ್ನ ಕತೆ ಅತ್ ಏಪ ಪರಿಹಾರ ಕಲ್ತೀನಿ ಮಗ ಏಪ ಯಾಣ ಕಲ್ತೆ ಯಾನು ಈ ಇಲ್ಲದ ಆಧಾರ ಅಂತ ಎನ್ನದಿತ್ತೆ ಮಗ ಆಂಡ ಈ ತುಲ ಇಂಚನ ಮಗ ದಾದ ಆಧಾರ ಎಂಕ ಆಧಾರ ಈ ಬಿಯರ್ದ ಬಾಟ್ಲು ಮಾತ್ರ ಬೇ ದಾಲೆಜ್ಜಿ ಎಂಕಿಜ್ಜೆ ಇದನ್ನ ಆಸ್ತಿ ಬದುಕು ದಾಳ ಬೊಡ್ಚಿ ಎಂಕ್ ಬೋಡೈನೆ ಪರ್ರೆ ಕಾಸು ಬೊಕ್ಕ ಫ್ರೆಂಡ್ ನಕ್ಲೊಟ್ಟಿಗೆ ತಿನ್ನೊಂದು ಪರೊಂದು ಜೋಲ್ ಹಿಡಿಪೋಡು ಆತೆ ಅಂಚಂಡ ಈತ ದಿನ ಕಾಸು ತೆಗೆದು ಹೋಯ್ತಾನೆ ಈ ಪರ್ದೆ ಜಾಲಿ ಮಲ್ ಬೇರೆನ ಅಂದಿಯೇ ಪರ್ರೆ ಕಾಸು ಕೊರ್ಲೆ ಬಂಡಿ ಕೊರ್ಪಾರ ಇಜ್ಜತ ಐಕ್ಯಾನ್ ಅಂಚ ಮಲ್ತು ಅಂತಾನೆ ಅಪ್ಪೆ ಜನ ಬಾಲೆ ಪಂಡದು ಯಾನು ಮೋಕೆಡು ತಾಂಕಿಯೆ ಆಂಡ ಐಕಿ ಕೊರ್ಪನ ಪ್ರತಿಫಲ ಅಂದ್ವೇನಾ ಆ ದಿನ ಆ ಭವಿಷ್ಯದ ಈ ಅದೃಷ್ಟದ ಮಗೆ ಅಂತ ಬಂಡಿ ಆಂಡ ಇತ್ತದ ಇಂಚನ ಮಗ ದಾದ ಮಗ ದಾದನ್ ಮಗ ಮಗ ಅಯ್ಯೋ ಅಯ್ಯೋ ದೇವ್ರೆ ಅಯ್ಯೋ ರತ್ನಮ್ಮ ಡಾಕ್ಟರ್ ಕಾಲಂ ರತ್ನಮ್ಮ ನಿತಿನ್ ಪೇಷಂಟ್ ಪಾರ್ಟಿಯರು ಹೆಂಗಿಲ್ಲ ಡಾಕ್ಟ್ರೆ ಇನ್ನ ಮಗಕ್ಕೆ ದಾದಾದನ್ ಡಾಕ್ಟ್ರೆ ಗಾಬರಿ ಮಾಲ್ಪಡ್ಚಿ ಇನ್ನ ಮಗಕ್ಕೆ ಲಿವರ್ ಡ್ಯಾಮೇಜ್ ಆತಂడి ಅಯ್ಯೋ ದೇವರೇ ಯಾನು ದಾದ ಪಾಪ ಮಲ್ತಂದೆ ಎಂಕಿ ಶಿಕ್ಷೆ ಎಮರ್ಜೆನ್ಸಿ ಉಂಡು ಇತ್ತೇನೆ ಆಪರೇಷನ್ ಆವಡು ಡಾಕ್ಟ್ರೆ ಏತ್ ಕಾಸು ಖರ್ಚಲ್ಲ ತೊಂದರೆಜಿ ಎನ್ನ ಆಸ್ತಿ ಬದುಕು ಮಾರಲ್ಲ ತೊಂದರೆಜಿ ದಯಮಂತದೆನ್ನ ಮಗನ ಬದುಕದ್ ಕೊರ್ಲೆ ಡಾಕ್ಟ್ರೆ ತುಲೆ ಈರ್ನ ಆಸ್ತಿ ಬದುಕು ಪುರ ಮೂಲ ಲೆಕ್ಕಕ್ಕೆ ಬರ್ಪುಜಿ ಮೂಲು ಮಂತನ ಪುಣ್ಯ ಮಾತ್ರ ಲೆಕ್ಕಕ್ಕೆ ಬರ್ಪುಂಡು ಇರ್ ದಾಲ ಪೋಡಿ ಹೊಡ್ಚಿ ಯಾನ್ ಮೂಲು ಡ್ಯೂಟಿ ಡಾಕ್ಟ್ರ್ ಬ್ಯಾಂಗ್ಳೂರ್ದು ಒಂದು ಸರ್ಜನ್ ಡಾಕ್ಟರ್ ಯಾನ್ ಇತ್ತೇನೆ ತರಪಡವೆ ಆರ್ ಬಣ್ಣಗ ಒಂಜಿ ಚೂರು ಪಡ್ತಾವು ಆಂಡ ಕಾಸು ಮಾತ್ರ 17-15 ಲಕ್ಷ ಖರ್ಚಾವು ಕಾಸ್ತ ವ್ಯವಸ್ಥೆ ಮಾತ್ರ ಇರ್ ರೆಡಿ ಮಲ್ಪಡಾಪುಂಡು ಬುಕಪುರ ಎಂಕ್ಲ ತೂಪ 5 ಮಿತ್ ಆ ದೇವರಿಗೆ ಬಿಡ್ನ ಅವ್ ಡಾಕ್ಟ್ರೆ ಏತ್ ಕಾಸು ಖರ್ಚಲ್ಲ ತೊಂದರೆಜಿ ದಯಮಂತದ ಆ ಡಾಕ್ಟ್ರನ ಇತ್ತೇನೆ ತರ್ಪಲಿ ಹಾವು ಸರಿ ಇರ್ದಾಲ ಗಾಬರಿ ಮನ್ಪೊಡ್ಚಿ ಅಲ್ಪ ಬಹುದು ಅಪ್ಲಿಕೇಶನ್ ಪೂರ ಫಿಲ್ ಮಲ್ಪಲೆ ಬುಕಪುರ ಎಂಕ್ಲ ತೂಪ ಹಾವು ಸರಿ ಸರಿ ಡಾಕ್ಟ್ರೆ ಇರ ಮಗ ದಾಲ ತೊಂದರೆ ಆತಿಜಿ ಇತ್ತ 5 ನಿಮಿಷ ವಾರ್ಡ್ಗೆ ಶಿಫ್ಟ್ ಮಲ್ಪ ಡಾಕ್ಟ್ರೆ ಈರೆಂಕ್ಲ ಪಾಲ್ದ ದೇವೇರಿ ಡಾಕ್ಟ್ರೆ ಅಂಚಪುರ ದಾಲ ಪನ್ನೊಡ್ಚಿ ಬೊಕ್ಕ ಈರ ಕಂತ ಕಟ್ಟನ ಕಾಸು ಪೂರ ಉಂಡತೆ ಇರ ಹೊಸತ್ ಡಾಕ್ಟರ್ ಇರಗ್ ರಿಫಂಡ್ ಮಲ್ತದೇರು ಇರ್ ನನ್ನ ದಾಲ ಪೋಡಿನಾಗ ತೆಜ್ಜಿ ಅವೇ ಕಾಸು ರೀಫಂಡ್ ಮಂತೀರಾ ದಾದ ಕತೆ ಅಯ್ಯೋ ಡಾಕ್ಟರ್ ಗಟ್ಟಿ ಅಂದದನ್ ಕಾರಣ ಯಾನು ಪಣ್ಪೆ 25 ವರ್ಷದ ದುಂಬು ಈರನ ಎಲ್ಲಿಯ ಮಗೆ ಪುಟ್ಟಿ ಬೊಕ್ಕ ಇರ್ ಜಾತಕ ಬತ್ತೊಂದು ಜ್ಯೋತಿಷರಡಿಗೆ ಪೋಯರತ್ತೆ
ಜ್ಯೋತಿಷ್ಯ ದಾದ ಪಂಡೆ ಅವು ಅನಿಷ್ಟದ ಬಾಲೆ ಪಂಡದು ಈರ ಆ ಬಾಲೆನ ಅನಾಥಾಶ್ರಮದ ಸೇರ್ಸಾಯ ಆ ಬಾಲೆ ತ ಮೋನೆ ತೂತು ಎಂದ ಉಡಲು ಕರಗಂಡು ಯಾನು ಅನಾಥಾಶ್ರಮಕ್ಕೆ ಪೋತು ಅಕಲೆನ ಕಾರು ಬತ್ತದು ಆ ಬಾಲೆನ ಯಾನು ಈರೆಗ ಗೊತ್ತಿಜ್ಜಂದೇನೆ ಎನ್ನ ಇಲ್ಲಲು ಕೊಳಂತ ತಾಂಕಿಯೇ ಈರೆನ ಇಲ್ಲಲು ಬೇಲೆ ಮಲ್ತು ಪೋನಗ ಊರಿದಿನ ನುಪ್ಪುನು ಆ ಬಾಲಿಗಳ ಕೊರತು ಏನು ಮಲ್ಲ ಮಲ್ತೆ ಓಲೋಲೋ ಸಾಲ ಮಲ್ತದು ಆ ಬಾಲೆನೇನು ಡಾಕ್ಟರ್ ಕಲ್ಪಾಯೆ ಆಂಡ ಈರೆನ ಮಲ್ಲ ಮಗೇನ ಒರಿಪಾಯರೆ ಬತ್ತಿರತ್ತ ಅವು ಏರಲ ಹತ್ತು ಏನ್ ಕಲ್ಪಾಯಿನ ಡಾಕ್ಟ್ರ್ ಉಂದುವೇ ಈರನ ಎಲ್ಲಿಯ ಮಗೆ ಒಂದು ಪೂರ ಯಾನು ಗುಟ್ಟುಡೇ ದೀವೊಂಡೆ ದನಿಕುಲೆ ಏನನ್ನು ಮಾಪು ಮಲ್ಪುಲೆ ಅಂಜಂಡ ಅಂಜಂಡ ನಿತ್ಯನ್ನ ಇಲ್ಲೇ ಮಗಿನ ಅಯ್ಯೋ ದೇವರೇ ಯಾನಂಚಿನ ಪಾಪಿ ನುವೆ ಕೈಟ್ ಯಾನ್ ನನ್ನ ಪಿದಾಯಿ ಪಾಡಿಯತ್ತ ಮಗ ತುಲ ಮಗ ನಿನ್ನ ಕೈಯತ್ತ ಕಾರಂದೆನ್ನಿಲ್ಲ ದಯಮಂತದೆಂಕ್ ಮಾಪು ಕೊರ್ಲ ಮಗ ಮಾಪು ಕೊರ್ಲ ಪಪ್ಪ ಯಾನ್ ಏರ್ ಪಪ್ಪ ಇರಗ ಮಾಪು ಕೊರ್ರೆ ಎನ್ನ ಪಾಲ್ಗೆ ದೇವರಾದ ಬತ್ತಿನಾರು ಎನ್ನ ರತ್ನಮ್ಮ ಈರು ಎನ್ನ ಅನಿಷ್ಟಾಂದು ಪಂಡನ್ಲ ಎನ್ನ ಯಶಸ್ಸಿದ ಪ್ರತಿಯೊಂದು ಪಜ್ಜೆಗಳ ಅನಿಷ್ಟ ಆತಜಿ ಪಪ್ಪ ಯಾನ್ ಈರಿಗೆ ಮಾಪು ಕೊರಡೇನ ಹತ್ತು ಪಪ್ಪ ಹೀರು ಎನ್ನ ಇಲ್ಲಲ್ದ ರತ್ನಮ್ಮಡ ಮಾಪುಗೆ ನೋಡು ಪಪ್ಪ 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 ಏನು ಮಾಪು ಮಲ್ಪಲೆ ಪಪ್ಪ ಏನು ತೆರಿ ಅಂದ್ರೆ ಮಸ್ತ್ ತಪ್ಪು ಮಲ್ತೆ ಪಪ್ಪ ಯಾನು ಎಲ್ಲಿ ಒಪ್ಪಣಗಣೆ ಏನು ಅಮ್ಮನ ಕಳೆವಂಡೆ ಆಂಡ ಈ ರಿಜ್ಜೆ ಅಮ್ಮನ ಪ್ರೀತಿನ ಇಂಕ ಅವಂಬರ್ತದಲ್ಲ ದಾರೆ ಮಲ್ತು ಕೊರಿಯರು ಪಪ್ಪ ಯಾನವನೆ ಅರ್ಥ ಮಲ್ತೊಂದು ಜಿ ಪಪ್ಪ ಅರ್ಥ ಮಲ್ತೊಂದು ಜಿ ಪಪ್ಪ ನಾನು ಎಲ್ಲಿ ಒಪ್ಪನಾಗ ಉಡ್ದ ಜಾತ್ರೆ ದೇವರನ್ನ ತೂಣಾಗ ಈರೇನ ಪುಗೆಲ್ಲ ಮಿತ್ತು ಕುಲ್ಲದ ಹೆಂಗೆ ದೇವರನ್ನ ತೋಜ ಒಂದಿತ್ತಾರೆ ಪಪ್ಪ ಆಂಡ ಅಪ್ಪಗೆ ಹೆಂಗೆ ತೆರಿದಿಜ್ಜಾಂಡ ಪಪ್ಪ ಯಾನು ಎನ್ನ ದೇವರನ್ನ ಮಿತ್ತೆ ಕುಲ್ಲುದು ಉಳ್ಳೆ ಅಂದೆ ಪಪ್ಪ ಹೆಂಗೆ ಇರ್ನ ಆಸ್ತಿ ಬದುಕು ದಾಲ ಬಡ್ಜಿ ಪಪ್ಪ ಈರನ್ನ ಆಸ್ತಿ ಪಪ್ಪ ಏನು ಮಾಪು ಮಲ್ಪುರೆ ಬಾಪು ಮಲ್ಪುರೆ ಅಂದು ಜೋಕ್ಲೆ ಅಂದು ಎನ್ನಲ ತಪ್ಪು ಉಂಡು ನೆಟ್ಟು ಜೋಕುಲು ಪುಟ್ಟಿ ಕೂಡ್ಲೆ ಜಾತಕ ಬತ್ತೊಂದು ಜ್ಯೋತಿಷ್ಯ ನಡೆ ಬಲಿಪಿನಕ್ಕೆ ತುಂಬು ಯಾನು ಯೋಚನೆ ಮಲ್ಪಡಾನು ಕೊಂಜಿ ಕಣ್ಣಿಗೆ ಪೆತ್ತದ ಬೇರು ಕೊಂಜಿ ಕಣ್ಣಿಗೆ ಕಲ್ಲಿದ ಪೇರು ಬುಡಿಯೆ ಜೋಕ್ಲೆ ಹೆಂಗೆ ಮಾಪು ಕೊರ್ಲಿ ರತ್ನಮ್ಮ ಏತೆ ಆಸ್ತಿ ಬದುಕಿತ್ತನಲ್ಲ ಯಾನು ಈರ್ನೆದುರು ಮಸ್ತಿ ಎಲ್ಲೇ ರತ್ನಮ್ಮ ರತ್ನಮ್ಮ ದಯಮಂತದಂಗ್ಲೆ ಮಾಪು ಕೊರ್ಲಿ ರತ್ನಮ್ಮ ಮಾಪು ಕೊರ್ಲಿ ಜ್ಯೋತಿಷ್ಯ ಶಾಸ್ತ್ರಗ್ ಪವಿತ್ರವಾಯಿನ ಪಾರಂಪರೆ ಉಂಡು ಅವು ಸತ್ಯ ಆಂಡ ಕೆಲವೊಂಜಿ ನಾಮಧಾರಿ ಜ್ಯೋತಿಷ್ಯರು ತನ್ನ ಸ್ವಾರ್ಥಗ್ ಬಂಜಿದಿಂಜಯರ ಬೋಡದು ಕಟ್ಟು ಕತೆನು ಪಂಡದು ನಿಕ್ಲಿನ ನಂಬವಿರು ಆಂಡ ನಿಕ್ಲು ಪುಟ್ಟೈನ ಜೋಕ್ಲಿನ ಮಿತ್ತು ನಂಬಿಕೆ ದೀಪುಜರ್ ತನ್ನ ಪೊಪ್ಪ ಅಮ್ಮ ಜೋಕ್ಲಿಗೆ ಮಸ್ತ್ ಪ್ರೀತಿ ಕೊರಿಯರ್ ಪಂಡ ಅವು ಜೋಕ್ಲ ಮಿತ್ತು ಪುನಃ ನಂಬಿಕೆಗೋಸ್ಕರ ಐಕನಿಕ್ಲು ಏಪಲ ದ್ರೋಹ ಮಲ್ಪಡೆ ಪವಿತ್ರವಾಯಿನ ಜಾತಕ ಜ್ಯೋತಿಷ್ಯ ಶಾಸ್ತ್ರ ಸತ್ಯ ಆಂಡಲ ಕಣ್ಣು ಮುಚ್ಚಿದು ಅವೆತ ಪಿರವುಡು ಬಲಿ ಪುನಃ ಪೊಪ್ಪ ಅಮ್ಮಗ್ ಒಂದು ಎಂಕಲ್ನ ಕಿರು ಸಂದೇಶ ಪೊರ್ಲುದ ರಂಜನೆ ಪೊರ್ಲುದ ಸಂದೇಶ ಕೊಡ್ತೀರಿ ಗೌಜಿ ಗಮ್ಮತ್ ಕೂಟ ಪುತ್ತೂರದ ಕಲಾವಿದರು ಅಕ್ಲೆಗ್ ಅಭಿನಂದನೆ ಸಂದಾಯ ಮಲ್ತೊಂದಿಲ್ಲ ಇತ್ತೆ ನಮ್ಮ ತೀರ್ಪುಗಾರನಕಲ್ ದಾದ ಪನ್ಪೇರ್ ಪಂದು ಕೇನೊನ್ಗ ಸುರುಕಾದ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೆ ಗೌಜಿ ಗಮ್ಮತ್ ಕಲಾವಿದರಿಗೆ ನಮಸ್ಕಾರ. ನಮಸ್ಕಾರ. ನಿಖಲ್ನ ಆ ಕಲೆತ ಮಿತ್ತದ ಒಂಜಿ ಆ ಪ್ರೀತಿಗೆ ಅಭಿನಂದನೆಗಳು. ಇಂಚಿನ ಕಾರ್ಯಕ್ರಮಕ್ಕೂ ನಮ್ಮ ಬಂದಾಗ ಯಾಪಲ್ಲ ಒಂಚೂರು ಪೂರ್ವ ತಯಾರಿಯಾದ ಮಸ್ತ್ ಕಾಂಪಿಟೇಷನ್ ಉಪ್ಪನಾಗ ಪೂರ್ವ ತಯಾರಿಯಾದ ಒಂಜಿ ಚೂರ್ಲ ಗೊತ್ತಾವಂದಿಲಕ ತೊಂದರೆ ಆವಂದಿಲಕ ಇತ್ತಿನ ಆ ಕಾನ್ಸೆಪ್ಟನ್ನು ಒಂಜಿ ಅಚ್ಚುಕಟ್ಟಾದ ಮಲ್ಪೆರಣಮ ಯಾಪಲ್ಲ ಪ್ರಯತ್ನ ಮಲ್ಪಡು ನನ್ನ ದುಂಬಾಗ ಒಂತೆ ಪ್ರಾಕ್ಟೀಸ್ ಕಮ್ಮಿದಲಕ ತೋಜನು ಪ್ರಾಕ್ಟೀಸ್ ಜಾಸ್ತಿ ಜನತೆ ಕಮ್ಮಿ ತನತೆ ಅಂದವು ಗೊತ್ತಾವಂದಿತ್ತನು
ಬೊಕ್ಕ ಕಲಾವಿದರನ್ನ ಅಕ್ಕನ ಪ್ರಯತ್ನ ಮಲ್ದೇರು ಬಟ್ ಕಾನ್ಸೆಪ್ಟ್ ಎಲ್ಲ ಎಡ್ಡೆ ಕಾನ್ಸೆಪ್ಟ್ ಅಂಡ್ ಅವು ಯಾಯ್ಜಿ ಇತ್ತದ ನಿಕ್ ಯಾಯ್ಜಿ ಕುಡವರ ಬಂದಾಗ ಖಂಡಿತವಾದಲ್ಲ ಕುಡಲ ಒಂಜಿ ಬಾರಿ ಜೋರ್ದ ಬಾರಿ ಎಡ್ಡೆ ಆತನಿಗೆ ಸೂಪರ್ ಮಲ್ದೇರು ಪೊಯ್ ಸರ್ತಿದ್ದು ಈ ಸರ್ತಿ ಸೂಪರ್ ಮಲ್ದೇರಿಗೆ ಅಂದು ಅಂಚಿನ ಪಾತೆರ ಬರ್ಪ್ಲೇಕ ಮಲ್ಪ್ಲೆ ನಿಕ್ಲೆಗೆ ಬೇಜಾರ್ದಾಲ ಮಲ್ತ ನೋಡ್ಸಿ ದಯ ಬಂದಾಗ ಕಲೆ ಬಂದಾಗ ಹಂಚಿನೆವು ಹೊರ ಎಡ್ಡೆ ಹಾಪುಂಡು ಹೊರ ಮನಸ್ಸಿಗೆ ಸರಿ ಆಪಜಿ ಮಾತೆಲ್ಲ ಎಡ್ಡೆ ಮಲ್ದಾರು ನಿಕ್ಲನ ತಾಕತ್ತು ಏತುಂಡು ಆತ ಮಲ್ದಾರು ದುಂಬಾಗ ಎಡ್ಡೆ ಪ್ರಯತ್ನ ಮಲ್ಪಲೆ ನಮಸ್ಕಾರ. ಸೊಲ್ಮೇಲ್ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯಗೂ ಇತ್ತೆ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾತೆರ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ ಗೌಜಿ ಗಮ್ಮತ್ ತಂಡಗೂ ಅಭಿನಂದನೆಗಳು. ನಿಕಲ್ನ ಉತ್ಸಾಹ ಮಸ್ತ್ ಅಭಿನಂದನೆಗಳು ದಯಮಾಡ ಪುತ್ತೂರು ಹಿಡಿದು ಬೈದಾರ ಪ್ರಪ್ರಥಮವಾದ ಅಭಿನಂದನೆ ಮಲ್ತಂದಲ್ಲ ತಯಾರಿ ಮಲ್ಪಲೆ ಒಂಜಿ ದಾದೆ ಮಾಡ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಮಲ್ಪಲೆ ಸಂಭಾಷಣೆ ಸರಿಯಾದ ಉಪ್ಪಡು ಅಂಚನೆ ಒಂಜಿ ಮೆಂಟರ್ನ ಒಂಜಿ ಏನಾರ ಡೈರೆಕ್ಟರ್ ಫಿಕ್ಸ್ ಮಲ್ಪಲೆ ಒಂತೆ ತಾಲೀಮ್ ಮಲ್ಪಲೆ ಒಂಚೂರು ಅಭ್ಯಾಸ ಮಲ್ಪಲೆ ಜೋರಾದ ಬೇತೆ ತಂಡದ ಒಂತೆ ಎಡ್ಡೆಡ್ಡೆ ಅಂದೇನು ಕಾನ್ಸೆಪ್ಟನ್ನು ತೂಲೆ ಕೊಲ್ಲುದು ತೂನಾಗ ಒಂಜಿ ಚೂರು ವಾ ಟೈಪ್ ಬೋರ್ಡು ಪನ್ಪನ ಒಂಜಿ ಗೊತ್ತಾಪುಂಡು ನಿಕಲ್ನ ಪ್ರಯತ್ನಗೂ ಎಂಕಲು ಸೊಲ್ಮೇಲು ನಿಕಲ್ನ ದಯಮಾಡ ನಿಕಲ್ನ ಏತ್ ಸಾಧ್ಯತೆ ಉಂಡು ಐತವಳೆ ಮಾಡ್ತಾರೆ ಅಂಡ್ ಈತ್ ಯಾವಜಿ ಈ ವೇದಿಕೆಗೆ ಈತ್ ಯಾವಜಿ ನಲ್ಲ ಬೋರ್ಡು ನನರ ಅವಕಾಶ ತಿಕ್ಕನಾಗ ಎಡ್ಡೆ ಸ್ಕ್ರಿಪ್ಟ್ ಜಾಸ್ತಿ ಅಭ್ಯಾಸ ಮಲ್ತದೆ ಎಡ್ಡೆ ಒಂಜಿ ಡೈರೆಕ್ಟರ್ನ ಅಂಡರ್ಡ್ ಮಲ್ತು ಕನಪಲೆಕ ಮಲ್ಪಲೆ ಪ್ರಯತ್ನ ಮಲ್ಪಲೆ ಅಮ್ಮ ಆತ ದೂರ ಹಿಡ್ದು ಬೈದಾರೆ ಹೊಲ್ತು ಪುತ್ತೂರು ಹಿಡ್ದು ಬೈದಾರೆ ರತ್ನ ಆತೆ ಅಭಿನಂದನೆ ಅಮ್ಮ ಅವೇ ಗುಡ್ ಲಕ್. ಸೊಲ್ಮೇಲು ವಿಜಯಣ್ಣ ಅಂಚ ಪನೊಂದು ಗೌಜಿ ಗಮ್ಮತ್ ಕೂಟ ಪುತ್ತೂರದ ಮಾತ ಕಲಾವಿದರಿಗೆ ನನ್ನ ಬರ್ಪಿನಂಚಿನ ಸವಾಲು ಪೊರ್ಲುಡು ಮೂಡುದು ಬರಡು ಪನ್ಪಿನಂಚಿನ ಶುಭಾಶಯ ಕೊರೊಂದು ನಿಕ್ಲೆಗೆ ಪನೊಂದುಲ್ಲೆ ಆಲ್ ದಿ ಬೆಸ್ಟ್ ಶುಭವಾಗಲಿ. ಈ ಲೇಸಿಗೂ ಈ ಪಂತಗೂ ಒತ್ತು ಸಹಕಾರನ ಕೊರನಂಚಿನ ಸಂಸ್ಥೆಲೆಗೆ ಸೊಲ್ಮೇಲೇನು ಕೊರ್ಪಿನಂಚಿನ ಪೊರ್ತು ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ರಿಫೈನ್ಡ್ ಆಯಿಲ್ BA ಪ್ಲೈವುಡ್ ಅರುಣಾ ಮಸಾಲಾ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಅಮೃತ್ ನೋನಿ ಬೊಕ್ಕ ಮಾತ ಪ್ರಾಯೋಜಕರಿಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಿಲ್ಲ ಎಡ್ಡೆ ಅಭಿಪ್ರಾಯನ ಕೊರನಂಚಿನ ತೀರ್ಪುಗಾರರನಕ್ಲೆಗೆ ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಿಲ್ಲ ಕಲಾ ವೇದಿಕೆದ ಮಿತ್ತ ಬತ್ತದ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತಾ ಕಲಾವಿದ ಬಂಧುಲೆಗೂ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಿಲ್ಲ ಅಂಚನೆ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಸರ್ವ ವೀಕ್ಷಕರಿಗೆ ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನಿತ್ತ ಈ ಸಂಚಿಕೆಯನ್ನು ಇಡೆಗೆ ಮುಗೀತದು ನನ್ನ ಬರ್ಪಿನಂಚಿನ ಸಂಚಿಕೆ ಐಟ್ ಏರು ಬರ್ಪೇರು ವಾ ತಂಡ ಬತ್ತದು ವಾ ರೀತಿದ ಸಂದೇಶನು ಕೊರ್ಪುಂಡು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ